ಬಂದ್ ಮಾಡ್ಕೊ ಮಾರ್ಗೆ ಈ ಸುರುಕ್ಕೆ ಬೇರೆ ಲಗಾಡಿದೆ ಪೋನಂದು ಗೌಡ್ಯಾರ ಹೋಟೆಲ್ ತುಳುವಾರನ ಹೋಟೆಲ್ ಬೆತ್ತವಾಡು ಚವು ಬರಾಡು ಅಣ್ಣ ಅವು ಪರತ್ತ ಆತನು ಇತ್ತ ಪೊಸತ್ತು ಜೈಲರ್ದ ಬೈದಿಲ್ಲ ಐನು ಬತ್ತೊಲ್ಲಿಗೆ ಪುಷ್ಪೇತ ಪುಷ್ಪೆತ್ತೆ ಪುಷ್ಪನ ಅಮ್ಮೆ ಅಲ್ಪ ಚಿಂಗಮ ತಿಂದು ಉಬ್ಬಿತ್ತನ ಮರ ಸಣ್ಣ ಮೇರೇನು ತೋಜದ ತೋರಿತ್ತಿನ ಮರ ಕಾರ್ಡ್ ಬತ್ತೋದು ನಾನು ಭೂಮಾರ್ ಪುಷ್ಪನಿಗೆ ವಿಷಯ ಗೊತ್ತುನತ ಹೋಟೆಲ್ ದೆತ್ತನ ಗೊತ್ತುನತಮ್ಮ ಅಂದಪ್ಪ ಗೊತ್ತಿದ್ದಾನ ಮರ ನಿನ್ನ ನಂಬುದೇನು ಹೋಟೆಲ್ ದೆತ್ತನ ಮರ ಎಂಕ ಹೋಟೆಲ್ ಐಟ ದಾಲ ಗೊತ್ತು ಧೈರ್ಯ ಉಳ್ಳತ್ತ ಮರ ಯಾನ್ ಉಳ್ಳೆತ್ತನ್ನ ಬೇರವ ಈಟ ಸುರುಕೆ ಬಂತೆ ಈ ದಾಲ ಪೋಡಿ వచ్చి ಯಾನ್ ಉಳ್ಳೆ ಬೇರೆ ಹಾಪುಂಡು ಹೋಟೆಲ್ ನಡಪತ್ತ ಇಂದೆಣ್ಣ ನೆಟ್ಟೆ ಬೇರೆ ಮಾಲ್ತದು ಬರ್ಪಿ ವರ್ಷ ಇರು 4 ಹೋಟೆಲ್ ವಾಡುವರು 4 ಹೋಟೆಲ್ ರಾಮ ರಾಮ ನೆಟ್ಟೆ ಬೇರೆ ದೆತ್ತದು ಇರು ಬರ್ಪಿ ವರ್ಷ 4 ಹೋಟೆಲ್ ವಾಡುವರನ್ನ 4 ಹೋಟೆಲ್ ದದಾನಿ ಯಾನೆ ಬೊಕ್ಕ ಯಾನಿ ನಿ ಬರ್ಪುನೆಟಿ ಜಾನನ್ನ ಬೊಕೆ ಬರ್ಪಿ ವರ್ಷ ಬರ್ಪೇದನ ಅಂಚತ್ತಿ ಬೊಕೆಚ್ಚ ಇದು ವಿಷಯ ಗೊತ್ತು ಚ ದಾದ ವಿಷಯ ಇದು ನಾನು ಏರ್ಟೆಲ್ ಪಂಡ್ರೆ ಹೋಚಿ ಪನ್ಪಿಜಪ್ಪ ಎಂಕ ಕೋಡೆ ರಾತ್ರಿ ಬಸ್ ಸ್ಟ್ಯಾಂಡ್ ಒಂಜಿ ರಡ್ಡು ಕೋಟಿ ದಿಕ್ಕದಿನತಿ ಸತ್ಯ ರಡ್ಡು ಕೋಟಿ ಬಂದ ತಾನೆ ಮಲ್ತಾ ಒಂದು ಗೆಂತೆ ಅಣ್ಣ ಅಂದ ಸಾಧಾರಣ 2 ಗಂಟೆ ರಾತ್ರಿ ಮುಟ್ಟ 18,700 ಮುಟ್ಟ ಗೆಂತೆ ಟಪಕ್ಕೆ ಎಚ್ಚರಿಕೆ ಐತಿ ಕಣ ಮಾರೆ ಬೇಜಾರದು ಗೊತ್ತು ಮಾರಲ ಇವಾಗ ಗೆನ್ಪೆರದೇವಿನ ರಬಕ್ಕ ಮೊದಲು ಬ್ಯಾಂಕ್ ಇಡವಾಡಂಡು 2 ಗಂಟೆ ರಾತ್ರಿ ಅಮ್ಮೇನೆ ಬ್ಯಾಂಕ್ ಓಪನ್ ಆಗ್ತಿದ್ದು ಕಣ 2 ಗಂಟೆಗೆ ಬೇಜಾರ ಈ ಕೂಡ చెప్పడండి ಹೇಗೆ ಬ್ಯಾಂಕ್ ದಿಕ್ಕುದತ್ತ ಮಾರಿ ಒಟ್ರಾಸ ಮರಲೇರ್ಲಕ ಪಾತ್ರ ಮರವ ನನಗೆ ವಿಷಯ ಗೊತ್ತನತ ನಮ್ಮ ಹೋಟೆಲ್ ಮಲ್ತಮ್ಮ ಅಂದು ಗೊತ್ತನತ ಗಿರಾಕಿ ನಮಗೆ ರಾಸಿ ಗಿರಾಕಿ ಬರೋಡು ಆಯ್ನಾತ ಪ್ರಚಾರ ಅನ್ಕೊಂಡು ಪ್ರಚಾರ ಮಲ್ಪಡವ ಅಣ್ಣ ಯಾನ್ ಏತು ಪ್ರಚಾರ ಮಾಡ್ತಾರೆ ಫುಲ್ ಪ್ರಚಾರ ಮಾಡ್ದೆ ಅಣ್ಣ ಅಂದ ಊರು ಇಡೀ ಪಂತೆ ಫುಲ್ ಬಂತೆ ಓ ಬಾಯ್ಡ ಪ್ರಚಾರ ಮಾಡ್ತೀನಿ ಅವಂದು ಬಾಯ್ಡ ಅಂದು ಪೇಪರ್ ಕೊರಡು ಪೇಪರ್ ಕೊರಡು ಅಂದ ಇಂತ ಬಯ್ಯದ ಪೇಪರ್ ತುಲ ಏನ ಆಡ್ ಕೊರ್ತೆ ಆಡ್ ಕೊರ್ತಾಂಡು ಇದು ಎರಡು ಕೊರ್ತಾಂಡಣ್ಣ ಕೊರ್ತಾಂಡು ಎನ್ನ ಒಂಜಿ ಮ್ಯಾಟ್ರ್ ಕೊರ್ರೆತ್ತನ ಮಾರೆ ದಾದ ಮ್ಯಾಟ್ರ್ ಉಂಡ ಎನ್ನ ಅಮ್ಮೇರು ಪೋಯವರ ತೀರ್ಬೋಯಿರತ್ತ ಯಾರನ್ನ ಒಂಜಿ ಮ್ಯಾಟ್ರ್ ಕೊರ್ರೆತ್ತನ ಪೇಪಾರ್ಡು ಅಂದ ಒಂದು ಜೋಕ್ಲು ಪಡ್ಪುಣ ಇತ್ತದ ಕಾಲಡು ಅಪ್ಪೆ ಮನ ತೂಪುನ ಜೋಕಲೆ ಇಜ್ಜಿ ಅಂಚನಲ್ಪ ಅಮ್ಮೇರ ಸೈತದಲ್ಲ ಅಮ್ಮೇರ ಮಿತ್ತು ಮೋಕೆ ಉಂಡತ್ತ ಇದು ಆಲ ಮಂಡೆ ವೆಚ್ಚ ಮಲ್ಪಡ್ಚಿ ಎಲ್ಲ ಹೋಟೆಲ್ದ ಮ್ಯಾಟ್ರ್ ಕೊರ್ರುಂಡತ್ತ ನೀನು ಅಮ್ಮೇರ ಮ್ಯಾಟ್ರ್ ಬನ್ನಿ ಅನ್ ಕೊರ್ಪೆ ದಾದ ಮ್ಯಾಟ್ರ್ ಇದು ಕೊರ್ಪರ ಯಾ ಕೊರ್ಪೆ ಮಾರಾಟಕ್ಕಿದೆ ಅಮ್ಮೇರೇನಾ ಅಮ್ಮೇರೇನತ್ತಿ ಬಂಡ ಅಮ್ಮೇರ್ ಕುಲೋಂತಿನ ವೀಲ್ ಚೇರ್ ಅವನ್ ಜಿಲ್ಲುಂಡು ಐನೊಂಜಿ ಮಾರಾಟಕ್ಕಿದೆ ಅಮ್ಮೇರ ಮಿತ್ತು ಮೋಕೆತ್ತ ಅಮ್ಮೇರ ವೀಲ್ ಚೇರ್ ಸೇಲ್ ಆಯ್ತು ಅಂತ ಮಂಡೆ ವೆಚ್ಚತ ಅನ್ನ ಪೇಪರ್ ಕೊರ್ನಾಪುಡ ಹತ್ಯ ಅನ್ನ ಗುಜಿರ್ದಾಗ್ಲೇ ಕೊರು ಮರಲೇರ್ಲಕ ನನಗೆ ಗೊತ್ತುನತಮ್ಮ ನಮ್ಮ ಹೋಟೆಲ್ ಮಲ್ತನ ಗೊತ್ತುನತ ಬೇಲೆದಾಕ್ಲು ಬರ ಬತ್ತೇರ ಬೇಲೆದಾಕ್ಲು ಪೂರ ಬೈದಾರ ಪೂರ ಬತ್ತೇರ ಇದು ದಾಲ ಟೆನ್ಷನ್ ಅವಚ್ಚಿ ಕೊರೋರ ಟೆನ್ಷನ್ ಅಪ್ಪ ಸುರು ಹೋಟೆಲ್ ಅತ್ತ ಯಾನು ಉಳ್ಳತ್ತಣ್ಣ ಬೇಲೆದಾಕ್ಲು ಅಡಿಗೆದಾಕ್ಲು ಬರ ಬತ್ತೇರ ಪೂರ ಅಡಿಗೆದಾಕ್ಲು ಬೇಲೆದಾಕ್ಲು ಪೂರ ಬೇಲೆ ಮಲ್ತೋದಿಲ್ಲ ಉಳ್ಳಾಯಿ ಅಡಿಗೆಗೆ ಅಡಿಗೆ ಇದು ದಾಲ ಟೆನ್ಷನ್ ಮಾಡ್ಕೋತ ಅಡಿಗೆಗೆ ಅಡಿಗೆ ಪೂರ ಬಯ್ಯ ಅಡಿಗೆ ಪೂರ ಬಯ್ಯ ಎಂಚಿನ ಅವ್ವ ಅಂದೆ ನಾನೆ ಅವ್ವ ಅಂದೆ 10 ಗಂಟೆ ಕಾಂಡೆ ಬರ ಬತ್ತನಕ್ಲಿ ಏನು ಮಣ್ಣದಿನ ಪಾಪಣ್ಣ ಬಯ್ಯಾಗ ಅಡಿಗೆ ಮಾಡ್ತಾನೆ ಕಾಂಡೆ ದಾಕ್ಲೆ ದಾದ ಅಂಚತ್ತಿ ಅಡಿಗೆಗೆ ಬಯ್ಯ ಹಿಂದಿದೆ ಬೈದಿನಿ ಹಿಂದಿದಾಕ್ಲ ಹಿಂದಿದೆ ರಾಮ ದಾಯಾಗಿ ಹಿಂದಿದಾಕ್ಲೆ ಲೆತ್ತ ಬತ್ತ ಮರ್ಯ ಏರ್ ಹಾಕಲ್ಲ ಹಿಂದಿ ಮಾತೇರ್ನೆಯ ಯಾನಿಜ್ಜನಣ್ಣ ಯಾನು ಮಾತೇರುವೆ ಹಿಂದಿ ಬರ್ಪುಂಡೆ ನಾನೇ ಬರಲ್ಲೆ ಒಂತ ಸಮಯ ನಾನು ತಮಿಳ್ನಾಡಿಜ್ಜಾಂಡೆ ಅಂತ ಬಗ ಅಂತೆ ಎಂಕಲ ಒಂತ ಹಿಂದಿ ಬರ್ಪುಂಡು ಬರ್ಪುಡ ಈರೆಂಚನ್ನ ಕಲ್ತೀನಿ ನಾನು ಒಂತ ಸಮಯ ಕೇರಳ ನಡೀತದ ಓ ಅಂಚ ಅಡಿಗೆ ಜನ ಬತ್ತನತ ಅಡಿಗೆಗೆ ಬೈದನಣ್ಣ ಬತ್ತನತ ಬಾರಿ ಎಡ್ಡ ಅಡಿಗೆದೆ ಮಾಡ ಅದ ಬಾರಿ ಎಡ್ಡ ಅಡಿಗೆದೆ ಪಾತ್ರೆ ದೆಕ್ಕುನಕ್ಲೆ ಪಾತ್ರೆ ದೆಕ್ಕುನ ಬೈದಲ್ಲ ಪಾತ್ರೆ ದೆಕ್ಕುನಲ್ಲ ಬೈದಲ್ಲಣ್ಣ ಸ್ವಲ್ಪ ತಕ್ಲೆ ಹಲ್ ಮಾತ್ರ ತುಳ್ದಲ್ಲ ತುಳ್ತಲ್ಲ ರಾಮ ದಾಯ ಅಂಚಿನ ಬರಲ್ಲ ಎತ್ತ ಬತ್ತ ಮರ ತಾನೆ ತುಳುತ್ತ ಬಣ್ಣ ನಾನು ಇಂತ ತುಳು ಮಾತಾರ ಮರ ಬುಕ್ ಇರುತ್ತ ಪಾತಿಯನ್ನು ತುಳುವತ್ತ ಸಾವು ಮರ ಯಾರು ತುಳು ಹೋಗ್ತಾರೆ ಈ ಹೋಟೆಲ್ ಸುರಿದೆತ್ತು ಮರ ಮಂಡೆ ವೆಚ್ಚ ಪಾತ್ರೆ ಹೊಡೆದೇ ಗೊತ್ತಾಗ ಈ ಹೋಟೆಲ್ ದೆತ್ತಿಕ ಮರಲೇ ಲೆಕ್ಕ ಆತರ ಹೆಚ್ಚಿನ ಪಾತ್ರೆ ದೆಕ್ಕುನಿ ಅಳು ಅಂದ ಅಲ್ಲಿ ಇರು ಉಲೈ ಪೋ ತೂಲೆಗೆ ಅಲ್ಲಿ ದೆಕ್ಕಿನ ಪಾತ್ರ ಬರೋಣ ಪಳ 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 ಪಳಂದು ಮಿನ್ಕೊಂಡು ಪಳ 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 ಪಳಂದು ಮಿನ್ಕೊಂಡು ಪಳ ಪಳ ಮಿನ್ಕಂದ ಹೊಸ ಪಾತ್ರ
వాళ్ళు తెక్కితే ఫల ఫల అప్పుడు ఇచ్చిన పాత్ర మరే ఆండి. నీ సంగతి మలుపు అడిగిన ఉల్లి. ఈ రబక్క ఫోన్ ఇంక హిందీ బర్పుజి మరే ఆడపన దానికి కొంచి బెచ్చ నిర్బతాలవన దానికి దానికి పరియార మరే పరియర నీరు కూడా రప్ప ఏ భయ్యా बेग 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 ओ धनिया गया हाँ तू बेचा बेचा पानी ले बेचा बेचा वो तन्नी तन्नी ले रे तन्नी तन्नी ले तन्नी वंडा तन्नी तन्नी इल्ली तन्नी इरे कनेरवन्नी हाँ तन्नी ले रे रे ले ले तन्नी ले रे ले ले हाँ हाँ సత్యం పని నిన్న చెప్తాండే దాది అని ఫస్ట్ ಗೆ ಬಂತಿಜ ಭಯ ನಟ್ಲಿಗೆ ಬೇಲೆಗೆ ಉಂತ ಹೊಡ್ಚ ಮಾರ కాదండి ಸರಿ ತುಲ ಅನ ಕೈ ಉಂಡು ತುಲ ಅವು ಪಾಪ ಕಿರ್ಮುಣ ಅಂಚೆ ಕಿರ್ಮುಣ ಬೈಟು ಅವ್ವತ್ತಿ ಇಡೀ ನೀರದ ಲೋಟೆಗೆ ಇಡೀ ಮೂಜಿ ಬೆರಳಿನ ಮುರ್ಕದ ಸತ್ಯ ಅನ್ಪ ಗಿರಾಕಿ ಎಲ್ಲ ಗಿರಾಕಿ ಬರುವ ಮಾರಯ ಎನ್ನ ಮರ್ಯಾದೆ ಪೋಣಿ ए क्या रे तू ये बेरा का जागे तू वो बेचे नीर को बिरल डाल के लाया क्या है ऐसे लाने का है क्या बिरल डाल के ಅಣ್ಣ ಉಗುರು ಸುತ್ತ उग्र सुत्तो तो डॉक्टर को जा रहे डॉक्टर है ना डॉक्टर को वो उग्र सुत्तो को वो पानी को क्यों डाला रे ಅವ್ ಡಾಕ್ಟರ್ ಬಂತ डॉक्टर तो वो मुलाम डालो रे मुलाम डाल को ಒಂದು ನಿಮಿಷ ಇಂದಟ್ಟು ಮುಲ್ಪ ಬಯ್ಯ ಹೇರು ಆಯ್ ಆತು ಸೊಕ್ಕು ತುಳುವಾ ತಿರಂದಿಲ್ಲಯ್ಯ ಈ ಹಿಂದಿನ ಅಡ್ಡಬಾರ್ದು ಸೆಲ್ಫ್ ಹಾಕೊಂದಿಲ್ಲ ಹಂಗ ದಾದಮ್ಮ ನಿನ್ನ ಕತೆ ದಾದಮ್ಮ దాని దాలజ్జి బీరేలు ಒಂಜಿ ಉಗುರು ಸುತ್ತಾತಿನಿ ಅಂಚ ಡಾಕ್ಟರ್ ಬಂಡೇರು ఆయన ಬೆಚ್ಚಡು ದಿಯೋಡು ಅಂಚ ಬೆಚ್ಚ ನೀರು ಕನ್ನಡಗ ಇಟ್ಟುಲೈ ಪಾರ್ದು ಕಂತೀನಿ ಆತೆ ಉಗ್ರು ಸುತ್ತಾಯಿನೇ ಬೆಚ್ಚ ನೀರು ಡಾಕ್ಟರ್ ಅಂತಣ್ಣ ಅಂದನ್ ನೀ ಕೈ ತಟ್ಟೆ ಗ್ಲಾಸ್ಗೆ ಬಾಟ್ಲಿಗೆ ನಿನ್ನ ಮೂಕು ತೊಟ್ಟಡಿ ತೀರೊಂದಲ್ಲೇತ ಈತನೆಟ್ಟ ಮೂಕು ತಟ್ಟಡಿತ್ತ ఇది కెరుపు మారా సన్ని మిర్చి మారా పోతు నీకు కొంచెం జన్న దిక్కుది రావాలి మారా ఎంచిన వస్తే ఆಗ ಅಡಿಗೆಲ್ಲ ಮಲ್ಪರ ತಿರುಪಣಿಗೆನಾ ಎಂಚಿನ ಅಡಿಗೆ ಸ್ಪೆಷಲ್ ಐಟಮ್ ಮಲ್ಪನಿ ಒಂದು ನಿಮಿಷ ಓಯ್ ತೂ ಅಡಿಗೆ ಮೇಲಿಗೆ ಅಡಿಗೆ ಓ ಅಂದೆ ಮೇಲಿಗೆ ಅಡಿಟ್ ಮೇಲೆ ಆಗ ತುಳು ಬರ್ಬೋಣ ತುಳುಟು ಬಗಲ್ಲಿ ಈ ಹೋಟೆಲ್ ಇತ್ತ ಪಾತ್ರ ಗೊತ್ತಾಗ್ತದೆ ನಿಕ್ ಅಡಿಗೆ ಬರ್ಪುಣ ಅಡಿಗೆ ಮಲ್ಪುಣ ಅಡಿಗೆ ಪೂರ ಮಲ್ಪ ಸ್ಪೆಷಲ್ ಪೂರ ಮಲ್ಪ ದಾದ ಸ್ಪೆಷಲ್ ಐಟಮ್ ದಾಲ ಗೊತ್ತುಂಡ ಸ್ಪೆಷಲ್ ಐಟಮ್ ಉಂಡು ದಾದ ಗೊತ್ತು ಸ್ಪೆಷಲ್ ಉಂದು ಎಂಜಿನ ಐತ ಪುದರ್ ಸೈಯಡ್ ಸೈಯಡ್ ಪುದರ್ ಸೈಯಡ್ ಒಂಜಿ ನೀರುಳ್ಳಿಲ ಮುಂಚಿಲ ಕಚ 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 ಮೂರೋಡು ಮೂರ್ದು ಲೋಟೆಡ್ ಪಾಡ್ದು ಒಂಜಿ ತೆತ್ತಿ ಪುಡತ್ತದ ಪಾಡ್ದು ಚೂರು ಉಪ್ಪು ಪಾಡೋಡು ಟಕ್ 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 ಹಾಕದು ಕಾವಲಿಡು ಚುಯ್ಯ ಮೈತದು ಪಲ್ಟಿ ಮಲ್ತದ ಕೊರು ರೆಡಿ ಒಂದು ಆಮ್ಲೆಟ್ ಅತ್ತ ಅವೇ ಪುದರ್ ಆಮ್ಲೆಟ್ ಆಗ ಆಮ್ಲೆಟ್ ಅದವೇ ಪುದರ್ ಗೊತ್ತಿಚ್ಚಿ ಮಾರೆ ಅವತ್ತು ಬೇತದಲ್ಲ ಐಟಮ್ ಗೊತ್ತು ನಾನೇ ಬೇತೆ ಉಂಡು ಬೇತೆ ಉಂಡು ಎಂಜಿನ ಐಟಮ್ ಅಣ್ಣ ಒಂಜಿ ಟೊಮೆಟೊ ಎತ್ತೋಣ ಒಂಜಿ ಟೊಮೆಟೊ ಒಂಜಿ ನೀರುಳ್ಳಿ ಒಂಜಿ ಕಾಯಿ ಮುಂಚಿ ಚಕ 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 ಮೂರೋಡು ಮೂರ್ದು ಒಂಜಿ ಲೋಟ ಪಾಡುಡು ರಡ್ಡು ತೆತ್ತಿ ಎತ್ತೋಣ ರಡ್ಡು ತೆತ್ತಿ ಒತ್ತದು ಐಟ್ ಪಾಡ್ದು ಟಕ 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 ಹಾಕದು ಕಾವಲಿಡು ಚುಯ್ಯ ಮೈತದು ರಪ್ಪ ಗೊರ್ನ ರೆಡಿ ಪಲ್ಟಿ ಮಾಡ್ಬಿಡ್ತಾ ಪಲ್ಟಿ ಮಾಡ್ಬೋದು ಪಲ್ಟಿ ಮಲ್ತದು ಪೆಪ್ಪರ್ ಪಾಡ್ದು ರೆಡಿ ಒಂದು ಆಮ್ಲೆಟ್ ಅತ್ತೆ ಆಗ ಆಮ್ಲೆಟ್ ಮುಟ್ಲ ಬೇತ ದಾಲ ಗೊತ್ತಿಚ್ಚಿ ಹೆಚ್ಚಿನ ಗೊತ್ತು ನನಗೆ ಡಬಲ್ ಆಮ್ಲೆಟ್ ಆಗ ದಾಲ ಗೊತ್ತಿಚ್ಚಿ ಗೊತ್ತು ನನ್ನ ಹೆಚ್ಚಿನ ಗೊತ್ತು ಪಲ್ಟಿ ಮಲ್ಪರೆ ಅನವನ್ನ ಇದನ್ನ ಕರೆಂಚಾದ ಬಿಡ್ತೀವಿ ಮಾರಿ ಬತ್ತನ ಯಾವಂದ ನೀಕ ಅಡಿಗೆ ಪೂರ ಐಟಮ್ ಮಲ್ತಾನ ಈ ಪೂರ ಐಟಮ್ ರೆಡಿ ಆತ ನನ್ನ ಪೂರ ಐಟಮ್ ಆತನ ಒಂಜಿ ಐಟಮ್ ಬಾಕಿ ಓ ಐಟಮ್ ಪಪ್ಪಡ ಒಂಜಿ ಬುಡಿಯರೆ ಬಾಕಿ ಪಪ್ಪಡ ಬುಡಿಯರೆ ಬಾಕಿ ಉಂಡ ಪಪ್ಪಡ ಬುಡು ಪಪ್ಪಡ ಒಂಜಿ ಬುಡು ದನಿ ಪಪ್ಪಡ ಓಲ್ ಬಿಡೋಡು ಪಪ್ಪಡ ಮಲ ಉಬ್ಬೇರಡು ಸುದ್ದೆಟ್ಟು ಬಿಡು ಎಂಚಿನ ಪಿಂಡ ಬಿಡುಗುಣ ಬುಕ್ಕ ಹೆಚ್ಚಿನ ಮರ ಇದಕ್ಕೆ ಮರಲೇರಕ ಬಾತವ್ರನ್ನ ಇಟ್ಟು ಬಿಡೋಡು ಪಪ್ಪಡ ಬಿಡು ಮಾರ ಎಣ್ಣೆ ಬಿಡಿಯಾ ಎಣ್ಣೆ ಬೋಟೆ ಅವಳಿ ಎಣ್ಣೆ ಎಣ್ಣೆ ಓ ಅಂಚಣ ನೇತ್ರ ತಿರುಬಿಡು ಪಾತ್ಯ ಹೆಚ್ಚಿನ ಪಾತ್ರ ಪುಷ್ಪಾಯಿ ಎಂಚಿನ ಹೆಚ್ಚಿನ ಏನ ಐಕ್ಯ ಮಾತ್ರ ಬಯ್ಯ ನಕ್ಲಿ ಬೇಲೆಗೆ ಬಡ್ಚಿ ಮಾಡಿದ್ದು ಅಂದು ಸುರು ಅತ್ತ ಒಂಚೂರು ಕಚ್ಚಿ ವಿಚ್ಚಾತೆ ಸುರು ಆಯ್ನಾಡ್ದ ನಾನು ಆಲೆಂಚೆ ಪಾತ್ರ ದೆಕ್ಕು ನಾನು ಪಾತ್ರ ದೆಕ್ಕು ನೋಡು ಬಾರಿ ಹುಷಾರಣ್ಣ ಹುಷಾರಲ್ಲ ಬಾರಿ ಹುಷಾರದ ಬಣ್ಣು ಲೆಪ್ಪಾಲೆನು ಗದೆ ಓ ತಾರಾ ಓ ತಾರಾ ಅಲ್ಲಿ ಉಲಾಯಿ ಪಾತ್ರ ದೆಕ್ಕು ನೆಟ್ಟೆ ಬಾಕಿ ಓಲಾಲೆ ದಾದ ದನಿ ಏರಿ ಆನತ್ತು ದನಿ ದನಿ ಈ ಜನ ಯಬು ಒಂದು ದನಿಯಾ ದನೆ ಈತ ಕಪ್ಪುದ ಯಾನಲ್ಲ ದನಿ ಪಂಡ ಹ್ಯಾಂಡ್ಸಮ್ ಅದು ಲಟ್ಟ ಇಪ್ಪಿರ್ನೆಂತೆ ಲಟ್ಟ ಪೇರೆ ಈ ಬಾಕ್ಸಿಂಗ್ ಬೈದಿನ ಹೋಟೆಲ್ ಗತ್ತ
ಒಂದು ಕಪ್ಪುದ ದನಿ ಕಪ್ಪದ ಪೂಲ ಬರೀನ ದಾದ ಬರ ನನ್ನ ಪೂರ ಎಲ್ಲೇ ಮಲ್ತೆ ಪಾತ್ರದಿಲ್ಲ ಎತ್ತಣ್ಣ ಅಲ್ವಡ್ಡ ಯಾನತ್ತ ಬೇಲೆಗಿಲ್ಲ ತಗೋಯ್ತೀನಿ ಅಂಚೆ ಯಾನ ದಾನಿಂದ ಏನಿದಿತ್ತಲ್ಲ ಇತ್ತೆ ಗೊತ್ತಾಯ್ನತ್ತ ಈರ್ ದಾನಿಂದ ದಾದಾ ಒಂದು ದನಿ ಎನ್ನ ಬೇಲೆ ಪೂರ ಅಂಡ್ ಯಾನನ ಪೋಡ ಅವೇ ಅಲ್ಪ ಪಲಿಗೆ போடு ಓಡೆ ಪಪ್ಪನ ಇಲ್ಲಡೆ ಇಲ್ಲ ಗವೆಕ್ಕೆ ಇಲ್ಲ ಪಪ್ಪನ ಇತ್ತ ಗಿರಾಕಿ ಬರೆಯರುಂಡು ಪೈಜರ ತೇರ್ಲ ಅವ ಬಲ್ ಹೋಟೆಲ್ ಬೋನಿಗೆ ಪಸಕುನ ಪಾತ್ರಂದಲ್ಲ ನಾನು. ಗಿರಾಕಿತ್ತ ಬರೆಯರುಂಡು ಅವ ಗಿರಾಕಿ ಬತ್ತನೆ ತಿನ್ಪೇರು ತಿಂದಿನ ನಮ್ಮ ಪುರ ಪಾತ್ರ ದೆಕ್ಕಿಯರುಂಡು ಅವ ದೆಕ್ಕದ ಬೋಡಿ ತಿಂದಿನ ಪ್ಲೇಟ್ ಅಕ್ಲೆ ತೆಕ್ಕೊಡೊಂದು ಗೊತ್ತಿಜ್ಜ ಮೂಲಿಂಕಿನ ಬ್ರಹ್ಮವಲಸ ಬಾತನ್ನ ಅಕ್ಕಲ ಅಕ್ಕಲ ಪ್ಲೇಟ್ನ ಹಾಕಲು ದೆಕ್ಕಿಯರು ಅಕ್ಲ ತಿಂದಿನ ಪ್ಲೇಟ್ನ ಅಕ್ಲ ದೆಕ್ಕುನ ಬ್ರಹ್ಮವಲಸ ಮುಳ್ಪತ್ತು ಅವ ಗಿರಾಕಿ ಬರ್ಪೇರೆ ಗಟ್ಟಿ ತಿನ್ಪೇರೆ ನಮ್ಮ ದೆಕ್ಕೊಡು ಅವ ಅಮ್ಮಡ ಕಸಿ ಹಾ? ಯಾನ್ ದೆಕ್ಕುಜಿ ಇಲ್ಲಲೇ ಯಾನ್ ತಿಂದ್ರೆ ಕಂಡನಿ ದೆಕ್ಕುನಿ ಅವೇ. ನನ್ನ ಮೂಲ್ ದೆಕ್ಕುವೇನಾ ಏ ಇದಕ್ಕೆ ಆಪಣ ಮಾತ್ರ ಬೇಲೆ ಮಾಡುದ ಕಾಂಡ ಎನ್ಮ ಗಂಟೆ ಬರ್ತದೆ ರಾತ್ರಿ ಎನ್ಮ ಗಂಟೆ ಮುಟ್ಟ ಈ ಪಾತ್ರ ದೆಕ್ಕೊಡು ಅಪ್ಪುಜಿ ಬಣ್ಣ ಎಲ್ಲ ಬೇಲೆಗೆ ಜನಂಡು ಏರಿ ಅಯ್ ಮಾನಿಕ್ಕೆ ಕೇಂತೆ ಬರೋಡ ಅಂದಿ ದಾದಾಂದು ಅಯ್ ಮುರಣ ಮೂಜಿ ಸರ್ತಿಗೆ ಅಂತಿ ದಾದಾಂದು ಮಿಯಾವ್ ಎಂಜಿನ ಬುಚ್ಚನ ಅಂಚತ್ತಿ ಯಾನ್ ಬರೋಡ ಅಂದಿ ಹಿಂದಿಡಿಗೆನ್ನ ಮಿಯಾವ್ ಅವು ಮಿಯಾವ್ ಮಿಯಾವ್ ಅತ್ತಿ ಒಕ್ಕ? ಮೈ ಆವು ಬೊಕ್ಕೆ ಮಿಯಾವ್ ಜಂಡು ಮಿಯಾವ್ ಈಗ ಆಪುಜಿನ ಪನೋಡವ ಆಪುಂಡ ಸೀದ ಬೋಡು ಅತ್ತಿಗೆ ಹೆಚ್ಚಿನ ಅವಸ್ಥೆ ಮರ ಸತ್ಯ ಅನ್ಬೇಕು ಮಂಡೆ ವೆಚ್ಚಾಪ ಮರ ಆಂಡ್. ಬೇಲೆ ಮಲ್ಪಲ್ಲತ್ತ ಬಾಪ ಉಸರುಲ್ಲ ಪೋ ಈ వచ్చి ఈ పో పాత్ర దెక్కు ఆయమ ఎండడు పుడాడు ఈ వచ్చి ఈ పాత్ర దెక్కు పొలి ಓಣ್ಣ ಇಡಲೆ దాదా ಈ ರಮಸರ ಮಲ್ಪೋಜಿ దానే ಇಟೊಂದು ವಿಷಯಕ್ಕೆ ಏನ್ರಂಡು దాదా ಇರಿ ಈ ಹೋಟೆಲ್ ದೆಪ್ಪುನ ಎಡ್ಡಲಕ್ಕೆ ಎಂದು ಜರ కేంతే ಏರ್ದೆಗೆ ಎಂದಾರು దుమ్ముద హోటల్ దక్కడా ದಾದಾಂದು అవే నికల హోటల్ కొరపారంది ಅವು ಅಚ್ಚಿ ಪ್ರಶ್ನೆಗೆ ಎಂದು ಜರ ಅಂದು ನಂಗೆ ಪ್ರಶ್ನೆ ಹತ್ತು ಜತ್ತ ಎಪಿ ನಮ್ಮ ಪ್ರಶ್ನೆ ಎತ್ತಣ್ಣ ಓಕೆ ದುಂಬುದ ಯಾನಿತ್ತೆ ಬಣ್ಣಗೊಂಡತ್ತ ಒಂಜಿ ಪ್ರಶ್ನೆ ಕೇಂದ್ರ ಪೋಯ್ దాదా ಹೋಟೆಲ್ದ ಬಗ್ಗೆ ಹಾ ಅಪಗಾಜನ ಪಂಡು ಎಂಚ ದುಂಬು ಈ ಹೋಟೆಲ್ ಬಂದಾ ತಿಂದ ಈಗ ಜೈ ಮುಲ್ತಾದನ ದೋಸೆ ಉಂಡು ಗೆತ್ತ ಅಲ್ಲಿ ಪಂಡು ದೋಡೆವತ್ತೆ ಆಂಡು ದೋಸೆ దోస ದೋಸೆ ಅಂದುದನಿ ಮುಲೆ ಈ ಪಾತ್ರೆ ದೆಕ್ಕ ದಿನಗಲ ಭಯಂಕರ ಸೌಂಡ್ ಹಾಪುಂಡು పాత్ర దెక్కదు ದಿನಗ ಭಾರಿ ಸೌಂಡ್ ಹಾಪುಂಡು ಐಕ ಪಾತ್ರನ ಮೆಲ್ಲದಿಡು ಸೌಂಡ್ ಆಪುಜಿ పోతు ఎక్క కల్పారా అత్త ಅಣ್ಣ ಒಂದು ಪೂರ ದೋಸೆ ಅಣ್ಣ దోశ ఉండ పుష్ప ದೋಸೆ ಉಂಡು ದೋಸೆ ಬಿಡೋಡ దోశ ముడి ఊటికి అవు దోశ మూలు దోశ ఉండు ಮೂಲೆಯರು ಬುಡ್ಡಿ ದೋಸೆ ಮೂలని ನಮ್ಮೆ ಉಯ್ಯಪ್ಪದೈ ಬಾಸೆ ಜನ ಮೂಲು ದೋಸೆ ಉಂಡಿಗೆ ಮರೆ ಅತ್ತಣ್ಣ ದಾದ ಮಲ್ಪನ ಮೂಲು ದೋಸೆ ಉಂಡುಗೆ ದೋಸೆ ಉಂಡ ಐಕ್ಯಾನ್ ಬಟ್ರ ನಡೆ ಪೂಜೆಗೆ ಹೋಯ್ತಾ ಬಟ್ರೆಟ ಸಂಗತಿ ಬಣ್ಣ ಬಟ್ರ ಬಂಡೆ ನಿಕುಲ್ ದಾಲಜ್ಜಿ ಬೇರೆ ಶುರು ಮಲ್ಪನೆ ತುಂಬ ಅವಳೊಂದು ಎಲ್ಲಿ ಒಂಜಿ ಪ್ರಾರ್ಥನೆ ಮಲ್ಪಲಿ ಪ್ರಾರ್ಥನೆ ಪ್ರಾರ್ಥನೆ ಮಲ್ತದ ನಿಕುಲ್ ಬೇರೆ ಶುರು ಮಲ್ಪಲಿ ಅಂತೀರಿ ಪ್ರಾರ್ಥನೆ ಏರು ಮಲ್ಪನ ಪ್ರಾರ್ಥನೆ ಏನು ಮಲ್ಪಲಿ ನಿಕ್ಕಪ್ಪನ ಪ್ರಾರ್ಥನೆ ಎಂಗ ಪ್ರಾರ್ಥನೆ ಅನ್ಪುಜಿ ಯಾನ್ ಫಿಲ್ಮ್ ಸಾಂಗ್ ಬನ್ಪೆ ಪ್ರಾರ್ಥನೆ ಅವಡ ಪ್ರಾರ್ಥನೆ ಅವಡತ್ತ ಪ್ರಾರ್ಥನೆ ಒಂಜಿ ಮಲ್ಪುಗ ಅವಂದಿ ಅಂದ ಬಯ್ಯನ್ ಲಿಪ್ಲಿ ಮಾತಿರಲ್ಲ ಬೋಡು ಮಾಂತರ್ಲೆ ರಾಯ್ ಒರ್ಜಿ ಅತ್ತ ಇಪ್ಪುನದ ಓ ಇದಬಲ ಬಲ ದಾನಿ ಪ್ರಾರ್ಥನೆ ಅವಡವ ಇತ್ತ ಕಣಪ್ಪ ಓ ಪೆರದನತ ತರದನ್ನ ತಿಗಲೆಗೆ ಹಾಕೊಂಡಾರಣ ಪ್ರಾರ್ಥನೆ ಮರೆಯ ಪ್ರಾರ್ಥನೆ ಬಾಸೆ ಜನ ಬಯ್ಯ ಗೊತ್ತು ಜೊತೆ ಪಾಪ ಉಂಟು ಉಂಟು ಮುಳುಗ ಪ್ರಾರ್ಥನೆ ಯಾವಡು ಪ್ರಾರ್ಥನೆ ಅವರ ಅಮ್ಮ ದೇವರೇ ಮೂಷಿಕ ವಾಹನ ಮೋದಕ ಹಸ್ತ ಚಾಮರ ಕಣ್ಣ ವಿಳಂಬಿತ ಸೂತ್ರ ಕೈ ಮುಗಿಲಿ ಓ ಮಾರಿ ಬತ್ತಾನರೆ ಕೈ ಮುಗಿಯರ ಸರ್ ನಾವು ಬಂಡದು ನೋಡ ಈರ್ಲಕ್ಕೊಂದು ಹೋರ್ ಮಾರೆ ಮೂಲ ಬೆನ್ಪುಣ ಎಂಕುಲು ಕೈ ಮುಗಿದುಂತಿಲ್ಲ ಅಂತ ಭಕ್ತಿ ಉಂತಿಲಿ ಮೂಷಿಕ ವಾಹನ ಮೋದಕ ಹಸ್ತ ಚಾಮರ ಕಣ್ಣ ವಿಳಂಬಿತ ಸೂತ್ರ ವಾಮನ ರೂಪ ಮಹೇಶ್ವರ ಪುತ್ರ ವಿಶ್ವವಿನಾಯಕ ಪಾ ವಿಘ್ನ ವಿನಾಯಕ ಆ? ವಿಘ್ನ ವಿನಾಯಕ ವಿಘ್ನ ವಿನಾಯಕ ಹಾ. ಮೂಷಿಕ ವಾಹನ ಮೋದಕ ಹಸ್ತ ಚಾಮರ ಕಣ್ಣ ವಿಳಂಬಿತ ಸೂತ್ರ ವಾಮನ ರೂಪ ಮಹೇಶ್ವರ ಪುತ್ರ ವಿಘ್ನ ವಿನಾಶಕ ಪಾದ ನಮಸ್ತೆ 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 ನಮಃ ಶರಣು ಶರಣಯ್ಯ ಶರಣು ಬೆನಕ ನೀಡಯ್ಯ ಬಾಳೆಲ್ಲ ಬೆಳಗುವ ಬೆನಕ ನಿನ್ನ ನಂಬಿದ ಜನಕ್ಕೆ ಹುದಯ್ಯ ಎಲ್ಲ ಸುಖ ತಂದೆ ಕಾಯೋ ನಿನ್ನ ಕರಿಮುಖ ಶರಣು ಶರಣಯ್ಯ ಶರಣು ಬೆನಕ ನೀಡಯ್ಯ ಬಾಳೆಲ್ಲ ಬೆಳಗುವ ಬೆನಕ ಎಲ್ಲರೂ ಒಂದಾಗಿ ನಿನ್ನ ನಮಿಸಿ ನಲಿಯೋದು ನೋಡೋಕೆ ಚೆನ್ನ ಕರಿಗೆ ತಂದರೆ ನೀನು
ಗರಿಗೆ ತಂದರೆ ನೀನು ಕೊಡುವೆ ವರವನ್ನ, ಗತಿ ನೀನೆ ಗಣಪನೆ ಕೈ ಮುಡಿಯನ್ನ. ಶರಣು ಶರಣಯ್ಯ ಶರಣು ಬೆನಕ, ನೀಡಯ್ಯ ಬಾಳೆಲ್ಲ ಬೆಳಗುವ ಬೆನಕ. ಸೂರ್ಯನೆದುರಲಿ ಮಂಜು ಕರಗುವ ರೀತಿ, ನಿನ್ನ ನೆನೆಯಲು ಒಡನೆ ಓಡುವುದು ಭೀತಿ. ಸೂರ್ಯನೆದುರಲಿ ಮಂಜು ಕರಗುವ ದಾದ ನಿನ್ನ ದಾದ ಭಜನೆ ನಿನ್ನ ಸೂರ್ಯನೆದುರಲ್ಲಿ ಮಂಜು ಕರಗುವ ರೀತಿ. ಮಂಜು ಕರಕನಾಗ ಅವಳು ಕಲತ್ರ ಬಂದವರ ಗಟ್ಟಿ ಅವನು ಮಂಗೈ ಭಯ ಮುಟ್ಟೆ ಭಜನೆ ಮಾಡ್ತಂದು ಕುಲು ಬಣ ಬೇಲಾಲ್ ಪರಿಜ ಭಕ್ತಿದ ಸಂತಾನ ಹೆಚ್ಚಿನ ಭಕ್ತಿ ಮರ ಬೇಲದ ನಾಡು ಹೆಚ್ಚಿನ ಭಕ್ತಿ ನಿನ್ನ. ಅಣ್ಣ ಭಜನೆ ಬಣ್ಣಗ ಭಕ್ತಿ ಬಣ್ಣ ನಾವು ದೇವರಿಗೆ ಮುಟ್ಟುಡು. ಭಜನೆ ತಪ್ಪುನ ಸಹಜ ಅಣ್ಣ, ಭಜನೆ ತಪ್ಪುನ ಸಹಜ. ಭಕ್ತಿ ಬಣ್ಣ ದೇವರಿಗೆ ಮುಟ್ಟುಡು. ಕೆಲವು ಭಜನ ಮಂದಿರ ಭಜನೆ ಮನೆ ತೂತೆ ಜವನೀರು ನಿನ್ನ ತಾಳವನ್ನು ತಿರ್ತಿದ್ದು ಮೊಬೈಲ್ ವಾಟ್ಸಪ್ ಒಂದು ಭಜನೆ ಅವತ್ತು ಭಜನೆ ಭಜನೆ ಭಕ್ತಿ ಬಣ್ಣ ದೇವರಿಗೆ ನಾಟುಡು. ಭಕ್ತಿ ಬೋರ್ಡ್ ಅಣ್ಣ ವೈಕಲ ಭಕ್ತಿ ಬೋರ್ಡ್ ಬೇಲಡ್ಲ ಭಕ್ತಿ ಬೋರ್ಡ್ ಅಂತಮ್ಮ ಭಕ್ತಿ ಬೋರ್ಡು ಅನ್ರಪ್ಪ ಬೇಲೆ ಮಾಡ್ಲಿ ಬೇಲೆ ಸುರು ಅಣ್ಣ ಐಟಮ್ ಬರ್ದ ಗಿರಾಕಿ ಇವರ ಬತ್ತ ನಮ್ಮ ಮೂಜಿ ಗಿರಾಕಿ ಬತ್ತ ಕಾತಂದು ಮರೆ ಪಾಪ ಎಕ್ಕರ್ದು ಕವಣ ಅಣ್ಣ ಉಂತಲೇವ ಮನಸ್ಸಿತ ರೆಡಿ ಐಟಮ್ ರೆಡಿ ಅಣ್ಣ 4 ಬಗೆತ ಕಜಿಪು ಮಲ್ಪರೆ ಬಂತಿರಾರು 4 ಬಗೆ ತಗಜಿಪು ನಂದ ಬೋರ್ಡ್ ಓಪನ್ ಹೊಸ ಹೋಟೆಲ್ 4 ಬಗೆತ ಕಜಿಪು ಉಂಡು ಪಾಯಸ ಎಲ್ಲ ಮಲ್ತೆ ಅಲ್ಲೇ ಪಾಯಸ ಪಾಯಸ ಉಂಟವೆ ಪಾಯಸ ಉಂಡಣ್ಣ ನೀ ಓಪನ್ ಅತ್ತ ಪಾಯಸ ನಾನು ಒಂಜಿ ಐಟಮ್ ಅಂಡ ಅಂಡ ರಪ್ಪ ಬರ್ಪೆ ಓ ಐಟಮ್ ನುಪ್ಪು ಒಂಜಿ ಆಯರುಂಡು ಬಾಸೆ ಕಜಿಪ್ಪು ನೂರು ದುಮ್ಮ ಮಲ್ತು ಬಿಡ್ತಿ ನುಪ್ಪು ನಣದಿ ಓಡಾತಿಗೆ ನುಪ್ಪುದಿಲ್ಲ ನುಪ್ಪು ತೀರವಳು ಅರಿ ಬರ್ಚ ಅಣ್ಣ ನಿಕ್ಲೆ ಅಲ್ಪ ಕಾರ್ತಿಕ್ ಮತ್ತು ಇನ್ನೊಂದು ಬೋಲೆ ಅವ ಇದ್ದ ಲಕ್ಷ್ಮಣನಿದ್ದೆ ತೊಲ್ಲೆ ಎಂಕಲ ಬುಕ್ಕ ತಿಕ್ಕಣ ಅರೆ ಕೊರ್ಪ ಅದೇ ಇಚ್ಚಿನ ಪೋಯ ಗಂಜಿದಿಲ್ಲ ಸುರುತ ಬೋಣಿನೇ ನತ್ತಿಗಲಿ ಗಾಲದಿ ನೋಡಿ ಬಾಸೆ ಜೊತೆ ಓ ದಾ ಮಂಗ ಮಿಕ್ಸಿ ಆಪ್ ಮಾಡ್ಪು ಮಿಕ್ಸಿ ಆಪ್ ಮಾಡ್ಪು ಏರೆ ನಿನ್ನ ಅಮ್ಮಗ ಕಡೆ ಪುಣ ಮಿಕ್ಸಿ ಆಪ್ ಮಾಡ್ಪು ಮಿಕ್ಸಿ ಬೋಡೆ ಅವಳು ಮಿಕ್ಸಿ ಹೊಲ್ತು ಯಾನೆ ಅವಳು ಗುದ್ದುದು ಬೊಡಿ ಅನ್ಪುನು ಕೈಟ್ಟು ಗುದ್ದುದು ಬಡಿ ಅಲ್ಪನಾಗೆ ಓ ಮೂಲ ಅಲ್ಲ ಕೈ ಎತ್ತಿನಂಶ ಗ್ರೈಂಡರ್ ತೆಡೆಕ್ಕೆ ಊರು ನಾನು ಗ್ರೈಂಡರ್ ಇತ್ತನತ್ತೆ ಎಡಕ್ಕೆ ಬೂರ್ನು ಅಪ್ಪನ ಕತ್ತಿದಾಗ ನಂದು ಕೈಕಿ ಕತ್ತಿ ಹೊಲ್ತು ಯಾನೆ ಕಾರ್ತಿಕ್ ಇಡ್ಬೋದು 3 ಗಂತಿನಿ ಕತ್ತಿಗೆ ಕತ್ತಿ ಅಪ್ಪನ ನಮ್ಮ ಹೋಟೆಲ್ ಆಲಜ್ಜ ಮರ ಹೊಸ ತತ್ತಣ್ಣ ಪೂರ ಕನ್ನಡ ತೆತ್ತ ಈಗ ನನ್ನ ಮರ್ಯಾದೆ ಪರನೇ ಹೋಟೆಲ್ ಮಾಡ್ಪಾತ್ರ ಈ ದೂರ ಪಾರ್ಸಲ್ ಮತ್ತೊಂದು ಪಪ್ಪ ಬತ್ತಾರ ಪಪ್ಪ ಓ ರಾಮ ಪುಷ್ಪ ಅಸಕ ನಿಕ್ಕೆ ವಿಷಯ ಗೊತ್ತಂಡ ಗೊತ್ತಂಡ ಮಲ್ಲ ಪಪ್ಪ ತೀರ್ನಾಗೆ ಅಂದಿಗೆ ನಿಕ್ಕೇರ್ ಬಣ್ಣ ಕೆಬಿ ಬೂಡದನ ಅಂತದ್ದು ಬಣ್ಣಕ್ಕೆ ಪಪ್ಪ ತೀರ್ನಾಗೆ ಲೆಕ್ಕ ಬಾರ್ದೆ ಇನ್ನು ಕಾಂಡ ಇಲ್ಲದ ಬಣ್ಣಗೆ ನಾ ಪಸಪ್ಪನ ಮರೆಯ ಪಕ್ಕಿಲು ಪೂರ ಚಿರ್ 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 ಬಣ್ಣ ಇಂತ ಎಲ್ಲ ಲೆಕ್ಕ ಪಾಡಿಯ ಇನ್ನು ದಾದಾನ್ಲ ಎರಡಂಡ ಕೊಂಡು ಪುಣದು ಸನಿಕ್ಕೆ ಮಲ್ಲ ಅಮ್ಮೆ ತಿಕ್ಕೊಡ ದೇವರನ ಯಾಪ ತೀರ್ಬೋಯ್ನಪ್ಪ 25 ವರ್ಷ ಆಗುದು ಓ ರಾಮ ದೇವರ ಒಂದು ಇತ್ತೆ ಇತ್ತೆ 25 ನಿಮಿಷ ಆಯ್ನಾತಿ ಸರಿಗೆ ಸರಿಗೆ ಯಾಪ 25 ವರ್ಷ ಗುದುಂಬು ವರ್ಷ ವರ್ಷ 25 ವರ್ಷ ಬಗ್ಗೆ ಇತ್ತದೆ ಬಿಲ್ಪುಣ ಇನ್ನಿ ಪಪ್ಪನ ವರ್ಷ ಈ ಅಪ್ಪನ ವರ್ಷದವರ ಬಿಲ್ಪುಣ ನೀ ಕಾಯ್ದ ವಾರ್ಷಿಕ ವಸ್ತು ಮಾಡ್ತೋಲೇತ ಅಂದದ ಎಕ್ಕಿರ ಅಂದತ ಒಟ್ಟಾರೆ ಪಟ್ಟಿಗಪ್ಪದ ಲೆಕ್ಕ ಪಾತ್ರ ಒಂದು ಪೋಲ್ತು ಅವು ಕಾರ್ತಿಕ್ ಹೋಟೆಲ್ ಹಿಡಿದು ಆಯ್ತಕೇನು ನಮ್ಮ ಹೋಟೆಲ್ ಪಾತ್ರ ದೆಕ್ಕದ ಕಾರ್ತಿಕ್ ಹೋಟೆಲ್ ಪ್ರಚಾರ ಬರೋದು ಲಾಲ್ ಮರ್ಯಾದೆ ಪರ್ಣ ಕೊಂದೊಂದು ಬಿಸಿ ಆವುಜ ಇಂದ ದಾಯಗೆ ಅವು ಕಕ್ಕೆಗು ಕಕ್ಕೆಗು ಇನಿ ಪಪ್ಪನ ವರ್ಷ ದಿನಾತೆ ಅಂಚ ಕಕ್ಕೆಗೆ ನುಪ್ಪುದಿಯರೆ ಕೇನನಮೆ ಪುಷ್ಪ ಅಸ ಕೇನನ ಒಂದು ತುಳುನಾಡದ ಕಟ್ಟಿ ಕಕ್ಕೆಗೆ ನುಪ್ಪುದಿಪ್ ನಾವು ಲೇಬಂಡ ಸೈನಕ್ಲು ಬರ ಕಕ್ಕೆ ಆಪೇರ್ ಮುಂಜಿ ನಂಬಿಕೆ ಸೈತನ ದಿನ ತಾನಿಬೋದು ಕಕ್ಕೆಗೆ ನುಪ್ಪುದಿಂದ ಆ ನುಪ್ಪುನ ಬತ್ತ ಕಕ್ಕೆ ತಿಂದಂಡ ಅವು ಸೈತನಕ್ಲಿ ಸೇರ್ನು ಬಂದ್ಪುಣಿ ನಂಬಿಕೆ ಅಂಚ ಕಕ್ಕೆಗೆ ನುಪ್ಪುದಿರ ಬೇನ ಮರ ಈ ಸೈತಿನಕ್ಲು ಪೂರ ಕಕ್ಕೆ ಆಪುನ ಅಂದ ಬಗ ಸೈತನಕ್ಲು ಬರ ಕಕ್ಕೆನತ್ತ ಸೈತಿನಕ್ಲು ಕಕ್ಕೆ ಆಪುನ ಪೂರ ಕಕ್ಕೆನಿ ಅಂತ ಬುಕ್ಕ ಇದೆ ಓ ಮರಲ ಇದೇಗೆ ತಿಳಿಪುನ ಅತಿ ಈರ್ನ ಕಕ್ಕೆ ಎಂಚೊಪ್ಪು ದಾದೆ ಕಕ್ಕೆ ತ್ಯಾಗೇನಂತ ನಾ ಕೊಕ್ಕೆ ಕೊಕ್ಕೆ ದಾಯಗೆ ಇಂಕು ಹೋಟೆಲ್ ಉಂಡತ್ತ ಅಂದ ಅಂಚ ಭಯಂಕರ ಏನ ಈರ್ನ ಹೋಟೆಲ್ ಹೋಲು ಯಾನು ಬೇಲೆಗೆ ಬರೋಡ ಬುಕ್ಕೊಂದೆ ಜನ ಗೋರಿಯ ನನ್ನ ಹೋಟೆಲ್ ಅಂತ ಬಾಸೆ ಜಮರ ದಾನ ಮರಲ ಲೆಕ್ಕ ಬಾತ ದನಿ ನುಪ್ಪುದಿದು ಮತ್ತೆ ಇತ್ತಂಜಿ ಪ್ರಾರ್ಥನೆ ಹೊರಡು ಪ್ರಾರ್ಥನೆ ಪ್ರಾರ್ಥನೆ
ಮೂಷಿಕವಾ ಮೋದಕ ಹಸ್ತ ಚಾಮರ ಕರ್ಣ ವಿಳಂಬಿತ ಸೂತ್ರ ಓ ಮಂಗ ನಿನ್ನ ಸೂತ್ರ ಸರಿ ವಾಮನರು చెప్తాను ఏర్ నిన్న అమ్మే వామని బాసే జను ఏర్ నమ్మే సైతినే ಅಲ್ನತ ఒక నిన్న అమ్మే సైతిలక మురియొడ్డు బా ఈ పల్పమర అయితే ಅಣ್ಣ ప్రార్థన ಅವ್ ಪುಷ್ಪಾಂಜಲಿ ಅತ್ತೆ ఏ పుష్పాంజలి ಬಕ గీతాంజలి ಅವು CBI ಸಂಕರ್ತಿ రుకో ಶ್ರದ್ಧಾಂಜಲಿ ఆ శ్రద్ధాంజలి ರಾಗ ಬೊಡ್ಚಣ್ಣ ಸೈತಿನಿ ಕತ್ತ పండ్ర ಶ್ರದ್ಧಾಂಜಲಿ ಕೆ ತಾರನಾಥ ಪಪ್ಪ ನೀವು ನಮ್ಮನ್ನೊಗಲಿ ಇಂದಿಗೆ 25 ಸಂವತ್ಸರವನ್ನು ಸಂತೋಷದಿಂದ ಕಳೆದಿರುತ್ತೀರಿ ಯಪ್ಪ ಸಂತೋಷಡಿಗೆ ನಿಮ್ಮ ಆತ್ಮಕ್ಕೆ ಚಿರಶಾಂತಿಯನ್ನು ಕೋರುವ ಬೊಡೆದಿ ಇಲ್ಲ ಮಗಳು ತಾರ ಕುಟುಂಬಸ್ಥರು ಹಾಗೂ ಊರಿನ 10 ಸಮಸ್ತರು ಶುಭ ಕೋರುವ ಹೋಟೆಲ್ ಗೋವಿಂದ ಶುಭ ಕೋರುವ ಹೋಟೆಲ್ ಗೋವಿಂದ ನಮ್ಮ ಆ ಗೋವಿಂದನು ಆತ ಉದ್ದ ಹೋಯ್ಪೋಚಿ ಕೆ ನಕಲನ್ ಮೇರಿ ಇದಂತ ಹೋಟೆಲ್ ಮುರುಕಿಡು దాదన్న పుష్ప ತುಯನ ಏತ ಕಕ್ಕೆಲ್ಲ ಮಾರಯ ಅಪ್ಪ ನಂಬಲೆಗೆ ಏತ ಅಮ್ಮೆ ಎಂಚಿನೆ ಹೆಂಗ್ ಒಂಜಮ್ಮೆ ಒಂಜಮ್ಮೇನ ಹಾ. ಮುಖ ಆ ನಮ್ಮನೆ ರಾಸಿ ಕಕ್ಕೆ ಬತ್ತನು ಅವು ಪೂರಂಕಲ ಕುಟುಂಬದಕ್ಕಲು ಕುಟುಂಬ ದಾಖಲು ಬರ ಬೋತೀರ ಕುಟುಂಬ ದಾಖಲು ಬರ ಬೋತೀರ ಇನ್ನೊಂದು ವರ್ತೀನಿ ಇಂದೆಲ್ಲ ಬರ್ಪರ್ಸ ಅಂದು ದೇವರನೆ ದಟ್ಟಿ ಈ ರಾತ್ರಿ ನಿನ್ನ ಅಮ್ಮೇರು ದೆ ದನಿ ಅವಳು ಕುಕ್ಕದ ಮರದ ಕೊಡಿ ಇಟ್ಟು ಒಂಜರ ಕಾರದ ಕಕ್ಕೆ ಉಂಡತೆ ಅವು ಎಲ್ಲ ಚಿಕ್ಕಪ್ಪ ಒಂಜರಗಾರ್ದ ಹಾ. ಅವಂಚ ಕಕ್ಕೆಗೆ ಒಂಜರಗಾರೆ ಅವು ಉಂಡತೆ ಅರೆಗೆ ಸೈನಕ ಶುಗರ್ ಬತ್ತಿತ್ತಲು ಅಂಚಾರ್ನ ಅರ್ಧ ಕಾರ್ನ ಕಟ್ ಮಾಡ್ತಿತ್ತು ಶಾಬಾಸ್ ಹೆಚ್ಚಿನ ಅವಸ್ಥೆ ಪುಷ್ಪ ಜೋಡಿ ಪುನಃ ಒಂಜರಗಾರಿ ಇತ್ತಿನ ಕಕ್ಕೆಗಳ ಒಂಜರಗಾರಿಯ ಅಂದಣ್ಣ. ಇತ್ತ ಮುರಣವರಿ ರೈಲ್ ದಡಿಕೆ ಮುರಿದ ತರಗಟ್ಟಾತನತ ಹಣ ಕಕ್ಕೆನ್ ಚೆಪ್ಪು ಬರೇನಿಪ್ಪ ದನಿ ದನಿ ಅವಳು ಬಲ್ಲುಡೊಂಜಿ ಉದ್ದ ನಾಲಿದ ಕಕ್ಕೆ ಕೊಲ್ತನತೆ ಬೋಲು ಉದ್ದ ನಾಲಿದ ಬಲ್ಲುಡು ಹಾ ಬಲ್ಲಡು ಅವು ಎನ್ನ ಪಪ್ಪ ಹೌದಾನೆ ಬಲ್ಲಡು ಗುಲ್ಲುದಿನ ಆರ್ ಬಲ್ದೊಂದು ಸೈತೀನಿ ರಾಮ ರಾಮ ದೇವ್ರೆ ಹಾ ಹಾ ಪಪ್ಪ ಪೂರದೀತೆ ಈರ್ನ ಇಷ್ಟದ ಪುಳಿ ಮುಂಚಿಲ ದೀತೆ ಪುಳಿ ಮಿಂಚು ಹೋಯ್ತ ಕೋರಿದಾನ ಅತ್ತು ಬಕ ಕಜಿಪುದ ಪುಳಿಲ ಮುಂಚಿಲ ಪುಳಿ ಎಲ್ಲ ಮುಂಚಿಲ್ಲ ಬೇತೆ ಬೇತನ ಹಾ. ರಾಮ ರಾಮ ಕರೆಕ್ಟ್ ಗೊತ್ತಾಂಡ್ಯ ಆ ಜನ ದಾಯ ಸೈತನ ನಿಂಗೆ ಗೊತ್ತಾಂಡ ಏನ? ಆ ಜನ ನೆತ್ತಿಗಂಡೇ ಬೋತನ ಹೌದು ಬಕ ಆ ನಮ್ನ ಪುಳಿ ತಿಂದನ ಒರಿಯೋ ಮಾರಾಯ ಅವ್ವಾತಿ. ಹೆಂಚಿನ ಅವಸ್ಥೆ ಹಾ ಪಪ್ಪ ಹಾ. ದಾದ ಪಪ್ಪ ಹಾ. ಹಾ ದನಿ ಕೋಡಿಗೆ ಓಕೆ ಎಲ್ಬೋಲ್. ಓಡಿಗಿ. ಯಾನು ಓಡಿಗಿ ಸಯ್ಯರೆ ಸಯ್ಯರ ಮರಲ್ ಬತ್ತಡು ಬರ್ಪರ್ ಸೆಂಕ್ಲುಲ್ಲ ಅವಿ ಯಾನು ಪೋರ್ದೆ ಕಾಪು ನಿಕ್ಲ ಮಾರಿಲ್ಲ ಅಂಚತ್ತು ದನಿ ಹಾ? ಅರೆಗೆ ಮೂಲ ಉರಿಯರ ಸರಿಯ ಪುಜಿಗೆ ನಮ್ಮ ಪುರ ಉಲೈ ಪೋಡಿಗೆ ಕೇಳಣ ವ್ಯಾಸಕ ದಾದಾ. ನಾಲ ಪಪ್ಪ ಜೋಡಿ ಪುರ ಎಂಚ ಉಂಡೊಂದಿತ್ತನ ಎಂಚ? ಇಂಚದ ತಿಂಚ ಉಂಡೊಂದಿತ್ತು ಮಾತಿರ್ಲ ಇಂಚನೆ ಇತ್ತ ಕಕ್ಕೆ ಆತ ಅಂದು. ಇತ್ತ ಎಂಚ ಉಂಡೊಂಡು ಎಂಚ ಹಾ ಕೊಡತದು ಕೊಡತ್ತದು ಕೊಡತ್ತು ನೋಡು ಅರೆ ಕೊಡತ್ತು ತಿನ್ನರ ನಾಚಿಗೆ ಹಾಕೊಂಡು ನಮ್ಮ ಉಲಾಯ್ ಪೋಯ್ ಪೋಯ್, ಪೋಯ್, ಪೋಯ್ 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 ದಾದಿ నీకు సే ಗೊತ್ತಾಂಡ ದಾದಿ ಎಂಚಿನ ಒಂದು ಎಂಚಿನ ಅವಸ್ಥೆ ಮರೆ ಹಾ. ಕಕ್ಕೆಗೆ ನುಪ್ಪು ದಿಪ್ನಾಗ ಕಕ್ಕೆ ಮತ್ತು ಕೊಡತ್ತೆ ತಿನ್ಪುನಾಗೆ ಅವು ಸೈತನಾಗ್ಲಿ ಬರೋ ಸೇರ್ನಿಗೆ ಒಂದು ಬರೋ ಸತ್ಯವಾನ್ ಬಂದು ಮೂಢನಂಬಿಕೆ ಎತ್ತ ಮರೆ ಅತ್ತಣ್ಣ ಹಾ. ಒಂದು ತುಳುನಾಡ್ದು ಒಂಜಿ ಕಟ್ಟಣ್ಣ ಎಂಚಿನ ಗಟ್ಟಿಯ ಎಂಚಿನ ಗಟ್ಟಿ ಯಾನು ಹೋಟೆಲ್ ಗುಣತ್ರ ಪುಳಿತ ಕಟ್ಟದಿದ್ದ ಅಲ್ಲ ಅಮ್ಮೆ ತಿನ್ನ ಸಾಧಿ ಬೋಡು ಯಾನು ಬತ್ತ ಯಾನು ಗುಣತ್ರ ಪುಳಿ అవునన్న. 40 రూపాయలు యాను కొడుతుంది అన్న కట్టెకి దీని చెప్పారు కట్టెకి దీని చెప్పారు అవును ఫస్ట్ గన్ ప్యాన్ అన్న కట్టెకి దీని చెప్పేసి ಯಾನತ್ ಕಕ್ಕೆ ಯಾನತ್ ಕಕ್ಕೆ ಅಂದ್ರೆ ಈ ಜನ ಕಕ್ಕೆ ಯಾನತ್ ಕಕ್ಕೆ ಅಂದ್ರೆ ಈ ಜನ ಕಕ್ಕೆ ಕಕ್ಕೆ ಈ ಜನ ಏರು ಕಕ್ಕೆ ಅಂಚತ್ತ ಆ ಕಕ್ಕೆ ನನ್ನ ಮಸೆ ಒಂದು ಯಾನತ್ ದೆತ್ತೊಂದಿನಿ ಈ ಜನ ದೆತ್ತೀನಿ ಬಾಸಜ್ಜ ಮರೆ ದಾದ ಐ ನನ್ನ ಅವಳು ಅವಳು ಇಂಜಿನ ಐನಿ ಪುಳಿ ದತ್ತಿನ ಕಕ್ಕೆ ಕೊಡತ್ತ ನಂದೆ ಈ ಕಕ್ಕೆ ಕೊಡ್ತೀನಿ ಕಕ್ಕೆ ಅಲ್ಲವು ಮಾರ್ರೆ పుష్పయ్యన కలర్తో మక్కర మలుతుందిలా యాన కప్పార కారణం ఉండు మరి యావ్ ಥ್ಯಾಂಕ್ ಯು ಸೊ ಬೆಸ್ಟ್ ಯೂಟ್ಯೂಬ್ ವ್ಯೂವರ್ಸ್ ಟೀಮ್ ಪನ್ಪುನೊಂಜಿ ಪ್ರಶಸ್ತಿ ಉಂಡು ಯೂಟ್ಯೂಬ್ ಜಾಸ್ತಿ ಲೈಕ್ಸ್ ಏರೆ ಬೈದು ನನ್ ಬಂದು ಸೊ ಅಂಚಾದ ಐತ ಒಂಜಿ ವಿನ್ನರ್ ಬೆಸ್ಟ್ ಯೂಟ್ಯೂಬ್ ವ್ಯೂವರ್ಸ್ ಟೀಮ್ ನೆತ್ತ ವಿನ್ನರ್ಸ್ ಆವೊಂದುಲ್ಲೇರು SN ಎಂಟರ್ಪ್ರೈಸಸ್ ಕುಡ್ಲಾ ಕುಸಾಲ್ ಟೀಮ್ ದಯಮಾಲ್ತು ಮಿತ್ತ ಚಾವಡಿಗೆ ಬರ್ತದೆ ಇನಾಮನ್ ಗೆದ್ದು ನೋಡು ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಟೀಮ್ ಥ್ರೂ ಔಟ್ ದ ಸೀಸನ್ ಎಂಟರ್ಟೈನ್ ಮಲ್ತದು ಈ ಒಂದು ಅವಾರ್ಡನ್ನು ಪಡೆಯನಾರು ರವಿ ರಾಮಕುಂಜ SN ಎಂಟರ್ಪ್ರೈಸಸ್ ಕುಡ್ಲಾ ಕುಸಾಲ್ ಮೇರೆ ದಯಮಾಲ್ ಮಿತ್ತ ಚಾವಡಿ ಬಂದದ್ದು ದೆತ್ತೋ ನೋಡು